हाय फ्रेंड्स, वेलकम बैक टू माय यूट्यूब ಚಾನಲ್. ಎಂಚೆಲ್ಲರು ಮಾತಾರಲ್ಲ ಸೌಖ್ಯಲ್ಲ ಪನ್ನಿ ನಿಮ್ಮನ್ನೆಲ್ಲ ಎಪ್ಪಡೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ. ಬೇಗ ಪೋ ಸಬ್ಸ್ಕ್ರೈಬ್ ಮಾಡ್ಲೇ, ಲೈಕ್ ಮಾಡ್ಲೇ, ಶೇರ್ ಮಾಡ್ಲೇ. ಯಾನಿನಿ ಪುದಾಡು ಒಂದಲ್ಲೇ ಜಿಯಾನನ ಟ್ಯೂಷನ್ ಕ್ಲಾಸ್ಗೆ ಜಿಯಾನನೊಂದು ಟ್ಯೂಷನ್ ಕ್ಲಾಸ್ ಪಾಡುಗ ಬಂದು ಎನ್ನೊಂದಿತ್ತೆ ಈಗ ಇನ್ನು ಪೋಕ ಬಂದು ಪುದಾಡ್ದೆ ಆಯ್ತು. ಇಂಕ ಟೆನ್ಷನ್ ಶುರುವಾದ ಟ್ಯೂಷನ್ ಕ್ಲಾಸ್ ರಸ್ತೆಲ್ಲ ಇಂಕ ಗೊತ್ತಿಜ್ಜಿ ನಾನು ಮುರಾಣಿ ಇಂಕ್ಲೇನ ಇಲ್ಲದೆ ಎದುರ್ದ ರೂಮ್ ತಕ್ಕಲಿಲ್ಲದೆ ಎಂಕ್ಲೇನ ಎದುರ್ದ ರೂಮ್ ತಕ್ಕಲಿಲ್ಲದೆ ಅಂಕಲ್ನ ಜೋಕುಲು ಟ್ಯೂಷನ್ ಪೋಪೇರು ಐಕೆ ಅನ್ಕೆಂಡ ಈರ್ನ ಜೋಕುಲು ಓಲ್ ಪೋಪುನು ಕಂಡೆ ಇಂಚ ಇಂಚ ಪೋಪುನು ಕಂಡೇರು ಐಕೆ ಇಂಕ ಜಿಯಾನಲ್ನ ಪಾಡ್ರೆ ಇತ್ತಂಡೆ ಕಂಡೆ ಇಂಚ ಪಂಡ ಪಾಡ್ಲೆ ಬಂದು ಕಂಡೇರು ಪಾತೇರ್ಗೆ ಅವಳು ದೆತ್ತೊನ್ನೇರಿದ್ದ ಅಂದೆ ಇವಾಗ ಕಂಡೇರು ದೆತ್ತೊನ್ನೇರಿಗೆ ಬಂದು ಐದು ಪಕ್ಕ ಕೋಡಂಗ ಟಾರ್ಲ ಬರ್ತೆ ಬಂದು ಬಿತ್ತೇರು ಕಂಡಕಲ್ ನಮ್ಮ ಜೋಕುಲ್ನ ಇಂತ ಕಂಡು ಕೇಂದ್ರ ಕೋನಗಾರು ಅಂಡೇರಿ ಅಂತ ಬರ್ಕೊಚ್ಚಿ ಜೋಕುಲ್ನ ಟುಡೀರು ಕೋಲನ್ ಪಾತೇರ್ದೆ ಅಂದು ಏತ್ ಬಂಡಲ್ಲಿ ನಮ್ಮನಕ್ಲೇನಂದ ಉತ್ತಾಯ ಮತ್ತೆ ಸರಿ ಹಾಕೊಂಡು ಬಲ್ಲೆ ಬಂದು ಅಕ್ಕಳಿಗೆ ಇದಾಕಿಲ್ಲ ಆತ್ ಮಂತ್ ಪುನಃ ಹೆಚ್ಚ ಅಟ್ಲೀಸ್ಟ್ ಒಂದು ಪಾತೇರ್ ದಂಡಲ್ಲ ಕೊರಿಯರತ್ತೆ ಮಸ್ತ್ ಜನಟ ಪಂಡಿತ್ತೆ ಪನ್ಲೆ ಇಂದು ಕೆಲದಕ್ಕೆ ಗೊತ್ತಿತ್ತು ಅಂಚ ಆಯ್ಜಿ ಇಟ್ಲಿಸ್ಟ್ ಒಂದು ತಿಕ್ಕೊಂಡು ಸಾರು ಬರ್ಪುಜಿ ಬಂದಿರಿ ಎಂಕ ಪಾಂದು ಕುಲ್ಲಾರ್ಲ ಮನ ಸಾಪುಜಿ ದಯ ಪಂಡಿನಿ ಮುರಂದಕ್ಕೆ ಆಸೆ ಪಂಡಿಲ್ಲ ಕಡಪುರೋಡು ಮುರಂದಕ್ಕಲ್ಲ ಒಂದಿಜ್ಜೆ ಎಂಕ ಐಕೆ ಅಟ್ಲೀಸ್ಟ್ ಇತ್ತೆ ಇನಿ ಪೋಕ ಬಂದು ಪಿದಾಡ್ದೆ ಅಂಡ ಪೋದವಳು ಒಂಥರ ಪಂಡೇರ್ನ ಜೋಕುಲ್ ನೋಟಿಗೆ ಪಿರ ಬರೋಡಿ ಜಿಯಾನಲ್ಲಿ ಎತ್ತೊಂದು ಒಲ್ಲಲ್ಲಿ ತೊಂಪೋದಲ್ಲಿ ತೆಗಿರ್ಪಿರ ಜಿಯಾನಿನ ಅವಳೆ ಫುಲ್ಲದು ಈ ಬಲೆ ಕಂಡೇರ್ನ ನಿಜಂಗೆ ಗೊತ್ತೇಜಿ ರಸ್ತೆಲ್ಲ ಗೊತ್ತಾ ಒಂದಿಜ್ಜಿ ಇಂಕ ಅರ್ಧ ಟೆನ್ಷನ್ ಒಂದು ಅರ್ಧ ಟೆನ್ಷನ್ ಜಿಯಾನಿ ಏನ ಮಲ್ಪೆ ಬಂದು ಅಂಚ ಇಂಕ ಒಂಜಿಲ ಮಂಡೇ ಹೋಗ್ಬೋದು ಅಂಡ ಇಂಕ ಒಟ್ಟಾರೆ ಟ್ಯೂಷನ್ ಪಾಡು ಪಂಡ ಆಸೆ ಉಂಟು ಏನು ಪಾಡು ಆತೆ ಹಠ ಇಂಕ ಟ್ಯೂಷನ್ ಪಾಡು ಉಂಡೆ ಪಂಡ ಇಲ್ಲಡ್ ಕುಲ್ಲುದು ಮಸ್ತ್ ಉಂದಾತೆ ಇಡೀ ದಿನ ಮೊಬೈಲ್ ತೋಪುನು ಮಸ್ತ್ ಇಪ್ಪರ ಮಸ್ತ್ ಉಂದಾತನು ಇಂಕ ಪಾತೆರ್ನಾಗ ಒಂಥರ ಒಂದು ಪಂಡ ಬೇಜಾರ ಒಂದು ಯಾನು ಯಾನು ಇತ್ತಂಟಲ್ಲ ಓಡಲ್ಲ ಅದು ಒರ್ತಿಯ ಪೋತುಜಿ ಒಂದು ಫಸ್ಟ್ ಟೈಮ್ ಪೋಂದಿಲ್ಲ ಅಂಚ ಊರುಡ ನನ್ನ ಪಪ್ಪನ ಆತನ ಮೆತ್ತಿನಕ್ಕೆ ನಮ್ಮಲ್ಲಿ ತುಂಬ ಹೋಗ್ತದೆ ಮೂಲು ಇತ್ತೆ ಏನು ಒರ್ತಿಯ ಪೋಡು ತೂಕ ಏನು ಹಾಕೊಂಡು ಜಿಯಾನ್ ದೂರ ಬಿದಾಡ್ನಿ ಸ್ಕೂಲ್ಗ ಟ್ಯೂಷನ್ ಕ್ಲಾಸ್ ಬಿದಾಡಿಯೇ ಜಿಯಾನ್ನ ಎಲ್ಲಿ ಬ್ಯಾಗ್ ಎತ್ಕೊಡ್ನಿ ಮಾಮದ ಎತ್ಕೊಡ್ನಿ ಥ್ಯಾಂಕ್ ಯು ಪಪ್ಪ ಬತ್ತನ್ ಬನ್ನಾಗ ಮಾಮದ ಎತ್ಕೊಡ್ನಿ ಅವು ಇರೇಗಂದು ಸ್ಕೂಲ್ ಬ್ಯಾಗ್ ತುಲೆ ಜಿಯಾನ್ಗೆ ಎಲ್ಲ ಸ್ಕೂಲ್ ಬ್ಯಾಗ್ ಇತ್ತ ಬಿದಾಡ್ನಿ ಬಾರಿ ಬಂಗೋಡು ಸ್ಕೂಲು ಹೋಪುಜಿಂದು ಸ್ಕೂಲ್ ಹೋಗ ಭಾರಿ ಆಸೆ ಇರ್ತಂಡೆ ಇತ್ತ ದಾದನ 2 ದಿನ ಸ್ಕೂಲ್ಗೆ ಹೋಗುಜು ಅನ್ಪೆ ಅಂಚ ಇತ್ತ ಟ್ಯೂಷನ್ ಕ್ಲಾಸ್ ಬಿದಾಡ್ನಿ ಜಿಯಾನ್ ಗುಲ್ಪರವಲ್ಲಿ ಅವಳು ಇರೆಗೆ ABCD ಕಲ್ಪವೇರು ಪೂರ ಕಲ್ಪವೇರು ಅವು ಜಿಯಾನ್ ಎಂಚ ತೋಜುವ ಕಲ್ನೆ ಯೂನಿಫಾರ್ಮ್ ಇಜ್ಜಿ ಜಿಯಾನಿಗೆ ಖಾಲಿ ಸ್ಕೂಲ್ ಬ್ಯಾಗ್ ಎಲ್ಲಿಯ ಐಟಂಜಿ ಒಂದು ಸ್ಲೇಟ್ ಒಂಜಿ ಒಂದು ಏನ ಚಾಕ್ ಪೀಸ್ ಬೊಕ್ಕೊಂಜಿ ಎಲ್ಲಿಯ ನೀರ್ದ ಬಾಟ್ಲ್ ಇದೆಯೊಂದು ಅಂಚ ಜಿಯಾನ್ ಪಿದಾಡ್ನಿತ್ತೆ ಸ್ಕೂಲ್ಗ ದುಡ್ಡುಲ ಪತ್ತೊಂದೆ ಜಿಯಾನಿತ್ತೆ ಪಿರಬನ್ನ ಗೊಬ್ಬುನವರದೆ ತೊಂಡ್ರ ಅಂಚ ಅತ್ತೆ ಜಿಯಾನೆ ಅಂಚ ತೂಕ ಜಿಯಾನುಲ್ಲ ಎಂಕ ಧೈರ್ಯಗು ಒಲ್ಪಲ ಹೋದ ಒಲ್ಪರ ಬರೋಲಿ ಪನ್ಪನ ಧೈರ್ಯ ಉಂಡು ಜಿಯಾನ ಪತ್ತೊಂದು ಅಂಚ ಹೋಯತ ನಮೇನಿ ಹೋಯ್ ಬುಲ್ಪರವಲ್ಲಿ ಫ್ರೆಂಡ್ಸ್ ಯಾನ್ ತೂಕ ನನ್ನ ಹೋದು ಅಲ್ಪ ವೀಡಿಯೋ ಮಲ್ಪರ ಮಲ್ಪೆ ಇಜಿಂದ ತೂಕ ಇನ್ನ ತುದೆಂಕಿತ್ತು ಜಿಯಾನ್ ಬತ್ತಿ ಬಕ್ಕು ಅಂತೆ ಧೈರ್ಯ ಬತ್ತನೆ ನಾನು ಈ ಕಡೆ ಒರ್ತೆ ಪಾತ್ಯರ್ನಾಗ ಹಿಂಗೆ ಕಣ್ಣು ಪೂರ ನೀರು ಜಿಂಜಿ ಒಂದಿತ್ತೇಳು ಮತ್ತೆ ಜಿಯಾನ ಎನ್ನಟ್ಟುಡುಲ್ಲೆ ಅಂಚಂತ ಧೈರ್ಯ ಉಂಡು ತೂಕ ಇನ್ನು ಅಪ್ಪನು ಬಂದು ಅಂಡ ಪಾಡ್ನ ಇನಿಯ ಪಾಡು ಯಾನು ನನಗೆ ಹೋಯ್ ಇಂಚಿ ತಿರ್ಗಲೆ ಬೊಕ್ಕ ಪಾಡ್ಕ ಆಡಿತ್ತ ಪೋಪುನೆ ನನ್ನ ಚಪ್ಪಲ್ ಪಾಡ್ದು ಜಿಯಾನ ಟ್ಯೂಷನ್ ಕ್ಲಾಸ್ ಕುಡ್ದು ಬತ್ತೆ ಹಿಂಗೆ ಬನ್ನಾಗಲ್ಲ ಬೇಜಾರ ಒಂದಿತ್ತಲ್ಲ ಹೆಂಗೆ ಒಂದು ಕಡೆ ರಸ್ತೆ ಎಲ್ಲ ಗೊತ್ತಿಜ್ಜಿ ಬಂದದೆ ನಿಕ್ಲೇರು ಎಂಚಲ ಫೋನ್ ಪೋಯೆ ಒಂದು 2 ನಿಮಿಷದ ಸಾದಿ ಹೆಚ್ಚದಲ್ಲ ದೂರ ಇಜ್ಜಂಚ ಅಲ್ಪ ಪೋದು ಬುಡ್ದು ಪುಸ್ತಕ ಪುರ ದೆತ್ತುಕೊರ್ಬೇಕು ಪುಸ್ತಕ ಪುರ ದೆತ್ತುಕೊರಿ ಅಂಗಡಿ ಪೋದು ಆಯ್ತು ಬಕ್ಕ ಯಾನ್ ಬಬ್ಬು ನಾನು ಇಲ್ಲ ಪೋಪೆ ಬನ್ನಾಗ ಜಿಯಾನೆ ಎನ್ನಟುಡೆ ಬಿದಾಗ ರೆಡಿ ಆತೆ
ಬೊಕ ಅಲ್ಪ ಗೊಬ್ಬುನ ಪೂರ ರಾಸಿ ಇತ್ತಂಡು ಐನ ಪಂಡಲ ಬಾಬು ಅಲ್ಪ ಗೊಬ್ಬುನ ಉಂಡು ಪಾಪ ಗೊಬ್ಬುನ ಇಟ್ಟು ಗೊಬ್ಬ ಒಂದು ಇತ್ತು ಅಂಚ ಗೊಬ್ಬ ಒಂದು ಇಪ್ಪನ ತೂತಿನ ಮೇಲೆ ಇದೇ ಬರುತ್ತೆ ಐದು ಬೊಕ್ಕ ಬಾಕಿಲ್ ಬಾರ್ದು ಬಿಡಿಯರು ಅಂಚ ಐದು ಬೊಕ್ಕ ಪಂಡೇರಿ ಪೋಲೆ ಪಂಡೆ ನೀಲ ಕುಲ್ಲಿ ಅಂಡೆ ಎಲ್ಲೆಲ್ಲ ಅಭ್ಯಾಸ ಆಪುನತೆ ಅನ್ ಕುಲ್ಲು ನೈಕೋಸ್ಕರ ಬತ್ತೆ ಅವತ್ತದ ಎಂಕ್ಲೇನ ರೂಮ್ದ ಮುಟ್ಟ ಇದೆ ಎಂಕ್ ಒಲ್ತಾನ ಜೋಕುಲು ಬುಲ್ಪುನಕ ಕೇಂಡು ಎಂಕ್ ಜಿಯಾನ್ ಬುಲ್ತುಲೆಕನ ಕೇಂಡು ಎಂಕ್ ಮನಸ್ ತಡೆಯರ ತೀರ್ಜಿ ಕೂಡ ಜತ್ತೊಂದು ಸೀದಾ ಆಯನ ಟ್ಯೂಷನ್ ದಡೆ ಪೋಯ್ನಿ ಅಂಚ ಅದೇ ಪೋದು ಅಲ್ಪ ಕಂಡಿ ನಿಲ್ತೆ ಗೊಬ್ಬ ನಿತ್ತೆ ಬೊಕ್ಕ ಅಲ್ಪ ಎದುರ್ದ ಪಂಜೋನ ಕಡೆ ಅಂತ ಪಾತೇರಿ ಆಕೆ ಬಂದೇರಿ ಎಡ್ಡಲ್ಲಿರೋ ಟ್ಯೂಷನ್ ಟೆನ್ಷನ್ ಇಜ್ಜಿ ಪಂಡ ಅವು ಟ್ಯೂಷನ್ ಕೊಟ್ಟಿನ ಪೊಂಜೋ ಉಂಡತೆ ಅವಳ ಟೀಚರ್ಗೆ ಸ್ಕೂಲ್ದ ಅಂಚ ಟೆನ್ಷನ್ ಇಜ್ಜಿ ಪೋ ಇಲ್ಲ ಕಂಡೀರ ಅಂಚ ಇಲ್ಲ ಬತ್ತನಿದ್ದ ಮತ್ತೆ ಏಳು ಎಡಮ ಗಂಟೆ ಅವ ಬತ್ತನು ಜಿಯಾನ್ ಇಜ್ಜನೆ ಬೋರ್ ಹಾಕೊಂಡು ಎಂಚಲ ಉಂಡು ಎಡ್ಮರೆ ಗಂಟೆಗಿತ್ತೆ ಯಾನೆ ಹೋದಲು ತಂಬರ್ತ ಜಿಯಾನಿನ. For very good. Want chocolate now? A for apple. A for apple. Right A. I'll give you chocolate. Right A. Jian. Right. Very good. Very good. Very good. Take. Say thank you. Welcome. Flying. She flying. She flying. She flying. Very good. Say Say sleeping line. she flying. ಜಿಯಾನ್ ಮತ್ತೆ ಸ್ಕೂಲ್ ಇತ್ತು ಟ್ಯೂಷನ್ ಇತ್ತು ಉಂಡು ಬ್ಯಾಗ್ ಬತ್ತುಂಡಿರ್ನ ಎಂಚಂಡು ಟ್ಯೂಷನ್ ಕ್ಲಾಸ್ ಇದೆ ಅಂడి ಐಜಿ ಇದನ್ಗೆ ಅಂಚ ಟ್ಯೂಷನ್ ಟೀಚರ್ ಫೋನ್ ಮಾಡ್ತಿರ್ಲೆ ತಂಪೋಲೆ ಬಂದೆ ಆರ್ನ ಜಕ್ಕೆ ಇದ್ದಿರ್ದು ಇದೆ ಯಾನು ಅರ್ಧಳೆ ವಿಡಿಯೋ ಕಟ್ ಮಾಡ್ತೇವೆ ಅದ ಪಂಡ ಟ್ಯೂಷನ್ ಬಂದಿತ್ತೇರತ್ತೆ ಅವರಿಗೆ ಒಂದು ಥ್ಯಾಂಕ್ ಯು ಬಂದೋಡತ್ತೆ ನಮ್ಮ ಇಟ್ಲಿಸ್ಟ್ ಐಕೋಸ್ಕರ ಅಡೆ ಹೋದ ಅರಣ ಪಾತೆರ್ದು ಬರ್ತನಿ ಯಾನು ನಂಚ ಜಿಯಾನ್ ತೊಳಿತೆ ಕುಪ್ಪನಟ್ಟು ಖುಷಿ ನಿಂಗೆ ಆಡ್ ಜಾಸ್ತಿ ಯಾನೇ ಬರ್ತದ ಬುಲ್ತೆ ತರ ಒಂದಿತ್ತು ಅದನ್ನ ಗೊತ್ತು ಫಸ್ಟ್ ಟೈಮ್ ಮತ್ತೆ ಅಂಚ ಐಕೋಸ್ಕರ ಒಂಥರ ಇತ್ತೆ ಅದು ಖುಷಿ ಉಂಡು ನಾನು ಇಟ್ಲಿಸ್ಟ್ ಎಲ್ಲೆಲ್ಲ ನನ್ನಲ್ಲೇ ತಂಪೋಡು ಜಿಯಾನ್ ಬರೆತನ ಜಿಯಾನ್ ಫಸ್ಟ್ ಟೈಮ್ ಬರೀನಿ ಹೋಮ್ ವರ್ಕ್ ಮಲ್ಪೋಡಿಗೆ ಜಿಯಾನ್ ಜಿಯಾನ್ ಬುಧಾರ ಬರೀತೇರಿ ಹೋಮ್ ವರ್ಕ್ ಎಲ್ಲ ಕೊಡ್ತೇರಿ ಜಿಯಾನ್ ಒಂದು ಹೋಮ್ ವರ್ಕ್ ಜಿಯಾನ್ ಕೈ ಪಾತದ ಬರೀಪಲ್ಲೆ ಬಂದೇರಿತ್ತ ಬರಂದ್ರೆ ಪಕ್ಕ ಇದು ಖುಷಿ ಆಗುಂಡತೆ ಅಟ್ಲೀಸ್ಟ್ ನಾನು ಹಠ ಮಾಡ್ತಿದ್ದೀನಿ ಪೋಯ್ನೈತೆ ಎಡ್ಡ ಎಲ್ಲ ಎಲರ್ಜಿ ಅವನ್ನ ಬಂಗ ಆಗಿತ್ತು ಜಿಯಾನ್ ಎಂಚಾಂಡ್ ಬಾಬು ಸ್ಕೂಲು ಎಂಚಾಂಡ್ ಶೋಕಂಡೆ ಟೀಚರ್ನ ಜಕ್ಕೆಯಲ್ಲಿ ಜೈದನ ತೀರು ಎಲ್ಲ ಹೋಪಾರ ಸ್ಕೂಲ್ಗೂ ಹುಷಾರೆಲ್ಲ ಹೋಗ್ಬೇಗೆ ಅಂಚ ಜಿಯನ್ನ ಬ್ಯಾಗಲ್ಲ ಉಂಡು ನೀರ್ದ ಕುಪ್ಪಿಯನ್ನು ಪೊಕ್ಕಡೆ ಕೊಡ್ತು ನೌಲೆ ನೀರ್ಕೆ ಒಂದು ಪರಿಯೇಗೆ ಆರ್ಲ ಬಂಡೇರ ಅರ್ಥ ಹಾಕೊಂಡ ಹೇಗೆ ಇಂಗ್ಲೀಷ್ ಒಂಚೂರು ಅರ್ಥ ಹಾಕೊಂಡು ಬಂಡೇರ ಅಂಚ ಖುಷಿಯಾನಲ್ಲ ಏತುಲೆ ಅಂಚ ಇಂಕ ಮಸ್ತ್ ಖುಷಿ ಆಗುಂಡು ಫ್ರೆಂಡ್ಸ್ ತೂಕ ನಾನು ಟ್ಯೂಷನ್ ದಿನವಲ್ಲ ಫೋನಾಗ ಅಲ್ಪದ ವಿಡಿಯೋ ಅನ್ಸುತ್ತೆ ಮಲ್ಪೇನ ಅಂಡ ಅಂಚ ಅವು ಫ್ರೆಂಡ್ಸ್ ಇನ್ನಿತ ಎಲ್ಲಿಯ ವಿಡಿಯೋ ನಿಂತೆಗೆ ಏನು ಮಲ್ಪೆ ಈತ ಬರ್ತದ ಸುರು ಗೊಬ್ಬರ ನನಗೊಬ್ಬರ ಜೊತೆ ಬರೆಯಾರ ಉಂಟತ ಇದಕ್ಕೆ ಬಾಬುಗ ಬರೆಯಾರ ಟೀಚರ್ ಸಾಧಾರಣ ಚಾಕ್ಲೇಟ್ ದಿಯೋಡಾವ್ ಒಂಜಿ ಬರೇನೆ ಒಂಜಿ ಚಾಕ್ಲೇಟ್ ಜೊತೆದಲ್ಲಿ ಹಾಕ್ಬಿಟ್ಟು ಒಂಜಿ ಚಾಕ್ಲೇಟ್ ಅಂಚ ಖುಷಿ ಆಯ್ತು ಎಡ್ಡ ಪಾತಿರಲ್ಲ ಪಾತಿರ್ಬೇರು
ಅರೆಗ್ಲ 1 ವರ್ಷದ ಬಾಲ್ಯ ಉಂಡಿಗೆ ಅಂಚ ಅಕ್ಲೆ ಗೊತ್ತಿಪ್ಪುನ ಅತಿ ಜೋಕುಲಿತ್ತನ ಅಂದ್ರೆ ಎಲ್ಲೆಲ್ಲೇ ಜೋಕುಲಿತ್ತನ ಅಕ್ಲೆ ಗೊತ್ತಿಪ್ಪುನು ಎಲ್ಲೆಲ್ಲೇ ಜೋಕುಲೆ ನೆಂಚ ಸಾಮಾಲೋಡು ಒಂದು ಅಂಚ ಎಡ್ಡೆ ಅಂಡ್ ಟೀಚರ್ನ ವಿಷಯದಲ್ಲಿ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ ಖುಷಿ ಅಂಡ್ ಎಂಕಿನಿ ಒಂಜಿ ದಿನ ಪೋಯತ್ತೆ ಎಂಕ್ ಅರ್ನ ಪಾತೆರ್ನ ಒಂದು ಎಡ್ಡ ಆವಡು ಬೇತೆ ಜೋಕ್ಲೆ ಕಲ್ಪನ ಪುರ ತೂದು ಎಂಕ್ ಮಸ್ತ್ ಖುಷಿ ಅಂಡ್ ದೇವರೇ ಕೈ ಮುಗಿದು ಹೋದಿತ್ತೆ ಎಡ್ಡೆ ಟ್ಯೂಷನ್ ಒಂದು ತಿಕ್ಕಾಡು ಬಂದು ಎಂಕ್ ಜೂನ್ ಎಂದೆಕ್ ನರ್ಸರಿಗಳೆಂತ ಪಾಡ್ರಾಯ್ಜ ಎಟ್ಲೀಸ್ಟ್ ಟ್ಯೂಷನ್ ಅಡ್ಡಲ್ಲಿ ಎಡ್ಡೆ ತಿಕ್ಕಾಡು ಬಂದು ಅಂಚನೆ ದಿಕ್ಕನ್ನು ದೇವರ ಇಟ್ಟು ಅಂಚ ಫ್ರೆಂಡ್ಸ್ ನಾನು ಇಂಥ ವೀಡಿಯೋ ನೀಟಾಗಿ ಏನು ಮಾಡ್ತೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಒಂದು ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಾಡ್ತಲೇ ಶೇರ್ ಮಾಡ್ತಲೇ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಬಾಯ್.